All right, guys, in the so just video small last days video link must support thank you must support by them. So okay, yes, Vishana Panda Yan and Karen Radule Alapura Kayan Kulam Banda. The last year already Yamaka a card with it. These are the bulleted by the everyone's silent. So, our plan is to go to Kanyakumari. Yes, I start to bike and dolphin exhaust. Actually, night ride start and bike tire so, code tire part, code ride start. So, we will go to the सामान बांध सोचा नहीं दो बार इन शहरों की गिरफ्त से भगा मैं एक गहरी सांस लेकर सब भूला भाई जादू सा है कुछ हवा में झंझट से दूर हूँ पड़ोसी की पीटी नहीं सुनी आज जो करो जो करना नहीं डरना कुछ अभी भी सोचे क्या सोचे की दुनिया रहने दो या जाना मुझे घर नहीं इनको विचारों की है जड़ वही ये जो चमके तारे मेरे पे पूरी रात प्रकृति साथ है वो जो गरीब पास नहीं हम गरीब बात में फिर भी जी चारी ಇಲ್ಲದ ಬಿದ್ದದು ಸೀದಾ ಮಂಜರ್ಪಲ್ಕೆ ಹೋದು ಫುಲ್ ಟ್ಯಾಂಕ್ ಪೆಟ್ರೋಲ್ ಪಾಡ್ಪೆ ಅಲ್ತಿಲ್ದ ಬೊಕ್ಕ ಒಂಜಿ ರೆಂಟದ ಲೆನ್ಸ್ ಕಂದಿನ ತುಂಕೊರ್ರೆ ಸೊ ಅವೆನ್ ಕುಡ್ಲಡು ಕೊಲ್ದು ಸೀದಾ ಚೇಟ ನಡೆಪೋಯ मुझे किस किस ने क्या क्या कहा भटकता रहा मैं सिर्फ आवारा मैं एक बादल में चलता रहा गगन बरस पड़ा तो आवा ಚೂರು ಪೋನಾಗ ಲೇಟ್ ಆದಿತ್ತು ಅಂಚ ಚೇಟೆ ಚೂರು ಬೆಚ್ಚೊಡಿತ್ತೆ ಸೊ ಅಲ್ತಿಲ್ದು ಪಿದಾರ್ದು ನಮ್ಮ ರೈಡ್ ಕಂಟಿನ್ಯೂ ಮಾಡ್ತಾ ಸೊ ಇನ್ನಿತ್ತಂಗೆಲ್ಲ ಪ್ಲ್ಯಾನ್ ಇತ್ತೀನಿ ಕಾಯಂ ಕ್ಲಬ್ನ ಚೇಟನಿಲ್ಲ ಮುಟ್ಟು ಪೋಡು ಮುಲ್ತಲ್ದು ಎಂಗಲ್ನಲ್ತು ಅಡಿ ಸುಮಾರು 552 ಕಿಲೋಮೀಟ್ರ್ ಇತ್ತೇನೆ ಮೂಜಿ ಗಂಟೆ ಅನಗ ಎಂಕುಲೊಂಜಿ ಹೋಟೆಲ್ ತಲ್ಪ ಒನಸುಗುಂತೆ ಅಲ್ತ ಸ್ಪೆಷಲ್ ಅದಕ್ಕೆ ಕಾಡ ಬಿರಿಯಾನಿ ಬಂಡೇರು ಯಾನ್ ಅವು ತಿಂಡೆ ಬೊಕ್ಕ ಚೇಟೆ ನಾರ್ಮಲ್ ಚಿಕನ್ ಬಿರಿಯಾನಿ ತಿಂಡೆ ಯಾಂದದ್ನ ಸ್ಪೆಷಲ್ ಇಪ್ಪು ಪನ್ನಿ ತೂನಗದನ್ನ ಕೋರಿದಂಚಿದ್ದದನ್ನ ಎಲ್ಲ ಇಡೀ ಮುಂದೇನು ಕಂತು ಕೊಲ್ತೇರು ಸೊ ರೊಕ್ಕ ತೂನಗದಲ್ಲಿ ಎಡ್ಡೆ ಪಂದೆನ್ನೆ ಅಣ್ಣ ತಿನ್ನಾಗ ಮಸ್ತ್ ಲಾಯ್ಕ್ ಇತ್ತು ಟೇಸ್ಟ್ ಇತ್ತು ಒಂಜಿ ಆತ ಪೊಲ್ತು ಬಡವು ಕಠಿಣಕ್ಕೊಂಜಿ ಎಡ್ಡ ಫುಡ್ ತಿಕ್ಲಕ ಫೀಲ ಸೊ ನಿಕುಲ ಎರ್ಲಿ ಇಂಚಿ ಬರ್ಪು ನಕ್ಲಿತ್ತು ನಾ ಹೋಟೆಲ್ ಗೊರ ಪೋಲಿ ತಿಲ್ನೆ ಎಡ್ಡಂಡು ಫುಡ್ ಬೊಕ್ಕಲ್ತ ರೈಡ್ ಕಂಟಿನ್ಯೂ ಮಲ್ತಾ ಬೊಕ್ಕ ರಾತ್ರಿ ಮನಸ್ಸು ಕೊಂಚ ಕಡೆ ಹೋಟೆಲ್ದಲ್ಲಿ ಪೊಂತೆ ಮೊಬೈಲ್ದ ಪೂರ ಚಾರ್ಜ್ ಖಾಲಿ ಆದಿತ್ತೇನೆ जाके पीछे चिपटा रात इन पहाड़ों के चमकता जुगनू जैसे तारे लाख इन फिजाओं में लपक के बांधा मैंने फीता छाप छोड़े चला मुझे किस किस ने क्या क्या ರೈಡ್ ಮಲ್ತ ಕಡೆಗೆ ಇಲ್ಲಾಗ ರೀಚ್ ಆನಾಗ ಮೋಜಾರ ಆದಿತ್ತೇನೆ ಗುಡ್ ನೈಟ್